ಹಾಯ್ ಫ್ರೆಂಡ್ಸ್ ಎಂಚೊಲ್ಲರ್ ಮತ ಬಲೆ ಇನಿ ನಮ್ಮ ಚಿಕನ್ ಬಿರಿಯಾನಿ ಸುಲಾಬಡು ಎಂಚ ಮಲ್ಪುನ್ ಬಂದ ತೂಕ ಒಂದು ಬೇಗ ಹಾಕೊಂಡು ಖಾಲಿ ಮ್ಯಾರಿನೇಷನ್ಗೆ 1 ಗಂಟೆ ತಾಗುಂಡಾತೆ ಇತ್ತೆ ಮೂಲೆಯನ್ನು 1 ಕಿಲೋ ಚಿಕನ್ ದೆತ್ತೊಂದೆ ಅದಕ್ಕೆ 2 ಚಮಚದಾತ ಮುಂಚಿದ ಪೊಡಿ 1 ಚಮಚ ಕೊತ್ತಂಬರಿದ ಪೊಡಿ 1/4 ಚಮಚ ಜೀರಿಗೆ ಅರ್ಧ ಚಮಚ ಮಂಜಲ್ದ ಪೊಡಿ 1 ಮಲ್ಲ ಚಮಚದಾತ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಬೊಕ್ಕ ಮೂಲು ಫ್ರೈ ಮಲ್ದಿನ ಆನಿಯನ್ ಪಂಡ ನೀರುಳ್ಳಿ 1/4 ಕಿಲೋ ದಪ್ಪ ಮೊಸರು ತೊಲ್ಲೆ ಉಪ್ಪು ಪಾಡ್ಲೆ ರುಚಿಗೆ ಬೋಡಾಪನತ್ತು ಇದು ಒಂದಿನ ಪೂರ ಮಿಕ್ಸ್ ಮಲ್ದಿತ್ತೊಲ್ಲೆ ನಿಕ್ಲು ಬೋಡಂಡ ಮೊಸರುಗೆ ಪೂರ ಮಸಾಲೆ ಪಾಡ್ದು ಮಿಕ್ಸ್ ಮಲ್ದಿದ್ದು ಬೊಕ್ಕಾಯ್ಕು ಚಿಕನ್ ಪಾಂಡರ ಹಾಕೊಂಡು ಅಂಡ ಪೂರ ಲಾಯ್ಕಡೆ ಮಿಕ್ಸ್ ಆವಡು ಅಲೆಂಚ ಮಿಕ್ಸ್ ಆಂಡ ಇತ್ತೆ ಒಂದಿನ 1 ಗಂಟೆ ದೀಲೆ ಮ್ಯಾರಿನೇಟ್ ಆವರೆ ಮೂಲಿಯಾನ ಒಂಜಿ ಸೈಡ್ ಆರಿ ನನೆತಿದ್ದಿತ್ತೆ 30 ನಿಮಿಷ ಇತ್ತೆ ಒಂಜಿ ಬಣಲೆಗ್ ತುಪ್ಪ ಐಜಿಂಡ ಎಣ್ಣೆ ಪಾಡ್ಲೆ 2 ಮಲ್ಲ ಚಮಚದಾತು ಮುಂದಕ್ಕೆ ಇಡೀ ಗರಂ ಮಸಾಲ ಪಾಡ್ಗ ಚಕ್ಕೆ ಲವಂಗ ಐಜಿನ ತಪ್ಪು ಬುಕ್ಕ ಏಲಕ್ಕಿ ಇದ್ರ ಬಗ್ಗೆ ಪಾಡ್ಲೆ ನೆನಿತ್ತೆ ಫ್ರೈ ಮಲ್ಪಲೆ ಒಂಚೂರು ನೆಕ್ಕಿತ್ತೆ ನಮ್ಮ ಮ್ಯಾರಿನೇಟ್ ಮಲ್ದಿನ ಚಿಕನ್ ಪಾಡ್ಗ ಇಂಚ ಕಲಡಲೆ ಅಂತ ಕೊಟ್ಟು ಒಂದು 2 ನಿಮಿಷ ಮತ್ತು ಬಾಯಿ ಮುಚ್ಚಿದ್ದು ಒಂದೇನು ಬೇಯರದಿಲ್ಲ ಅಂಡ ಗ್ಯಾಸ್ ಮಸ್ತ್ ಸ್ಲೋ ದಿಲೆ ಕುಡಿನ ಸೈಡ್ ನಮ್ಮ ನೀರು ದಿತ್ತ ಮುಲ್ಪ ನೀರು ಬೆಚ್ಚ ಅನ್ನೋದು ಒಂದಕ್ಕೆ ಇಡೀ ಗರಂ ಮಸಾಲ ಪಾಡೊಂದಿಲ್ಲ ಏನು ಇದಕ್ಕೆ ಜೀರ್ದರಿಲ್ಲ ಪಾಡೋಡು ಇತ್ತೆ ಒಂದು ಆರಿ ಪಾಡ್ಲೆ ನನತಿದ್ದಿತ್ತು ಆರಿನ ಪಾಡ್ದು ಒಂಚಿ 80% ಬೇಯ್ಪಲೆ ಹೆಚ್ಚ ಬೇಯ್ಪವಡೆ ಅಲ್ಲಿ ನಮ್ಮ ಎನ್ನ ಆರಿ ಬೇಯೊಂದುಂಡು ನುಪ್ಪು ಆ ಒಂದುಂಡು ಮುಲ್ ಕೋರಿಲ ಅರ್ಧ ಬೇಯ್ತುಂಡು ಇದಕ್ಕಿತ್ತೆ ಪುದೀನ ಸೊಪ್ಪು ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಫ್ರೈ ಮಲ್ದಿನ ನೀರುಳ್ಳಿ ಒಂದು ಈತ ಬಗೆನ ಮೇಲಿಡು ಪಾಡ್ಲಿ ತೈತ ಮೇಲ್ಗೊಂದು ನುಪ್ಪು ಪಾಡ್ಗ ಅಂಚ ಲೇಯರ್ ಪಾಡ್ಲೆ ತೆಂದೆತ್ತ ಮೇಲಿಡು ಕೂಡ ನಮ್ಮ ಪುದೀನ ಸೊಪ್ಪು ಕೊತ್ತಂಬರಿ ಸೊಪ್ಪು ಫ್ರೈ ಮಲ್ದಿನ ಆನಿಯನ್ನು ಮುಲ್ಪ ಪಾಡ್ಗ ನೆತ್ತ ಮಿತ್ತು ಕೆಲವರು ಘೀ ಪಾಡ್ವೇರು ತುಪ್ಪ ಪಾಡ್ವೇರು ಬೋಡಂಡ ಅಂಡ ಯಾನ್ ಮೂಲ್ ಪಾಡ್ದಿಸಿ ನಿಕ್ಲಿ ಬೋಡಂಡ ಪಾಡ್ಲೆ ಬೊಕ್ಕಲ್ಲ ಟೇಸ್ಟ್ ಹಾಕೊಂಡು ಲಿಂಬೆ ಪುಳಿ ಬೋಡಂಡ ಪುಂಟೊಲಿ ಮತ್ತು ಬಾಯಿ ಮುಚ್ಚಿದ್ದು 20 ನಿಮಿಷ ಸ್ಲೋ ಗ್ಯಾಸ್ಡ್ ಬೇಯ್ಪಲೆ ಬಿರಿಯಾನಿ ಆಂಡು ಬೇಯ್ತುಂಡು ಚಿಕನ್ಲ ನಮ್ಮನ್ನು ಬೇಯ್ತಿನ ಮೂಲು ನುಪ್ಪುಲ ಸರಿ ಹದ್ದು ಆತುಂಡು ಹೆಚ್ಚ ಬೇಯ್ಪವಡೆ ತುಲೆ ಗರಿ ಗರಿ ಆದುಂಡು ಫ್ರೆಂಡ್ಸ್ ಚಿಕನ್ ಬಿರಿಯಾನಿ ರೆಡಿ ಆತುಂಡು ಮಲ್ತು ತುಲೆ ಎನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ ಶೇರ್ ಮಲ್ಪಲೆ ಥ್ಯಾಂಕ್ ಯು ಸೋ ಮಚ್.